ಸರಿಲ್ಸ್ ಕಿಚನ್ ಹಿಡ್ದು ಯಾನ್ ಸರಿಲ್ ಮಲ್ಪುನ ಸೊಲ್ಮೆಲು ಮರಿಯಲೋಡು ಜಾಸ್ತಿ ಮೀನ್ ತಿಕ್ಕಿಜಿನಲ್ಲ ಮರುವೈ ತಿಕ್ಕೊಂಡು ಇಂಥ ವಿಡಿಯೋಡು ಯಾನ್ ಮರುವೈ ಪುಂಡಿನಿ ಎಂಚ ಮಲ್ಪುನಿ ಪಂಡದು ಪಂದು ಕೊರ್ಪೆ ಅಂಚನೆ ಮರುವೈನ ಎಂಚ ಕ್ಲೀನ್ ಮಲ್ಪುಲಿ ಪಂಡದಿಲ್ಲ ಪಂದು ಕೊರ್ಪೆ ಮರುವೈಡು ಬೇತೆ ಬೇತೆ ಸೈಜ್ ಇಟ್ಕೊಂಡು ಮುಲ್ಪ ಮಲ್ಲ ಸೈಜ್ಲ ಮರುವೈ ಉಂಡು ಎಲ್ಲೆ ಸೈಜ್ಲ ಒಂದು ಐಡ್ಲ ಒಂಜಿ ಮಲ್ಲ ಸೈಜ್ ಮರುವೈ ಬರ್ಪುಂಡು ಮುಲ್ಪ ಯಾನ್ ಒಂಜಿ ನೂದು ಮರುವೈ ದೆತ್ತೊಂದೆ ಅವೇನು ಶುರುಟು ನಮ್ಮ ಕ್ಲೀನ್ ದೆಕ್ಕದು ನೀರು ಪಾಡ್ದು ಒಂಜಿ 20 ನಿಮಿಷ ನೀರುಡೆ ದೀವೋಡು ಕೆಲವು ಸರಿ ಆಯ್ತು ಪೊಯ್ಯ ಉಪ್ಪುಂಡು ಇಂಚ ನೀಡು ಪಾಡ್ದು ದೀಂಡ ಪೊಯ್ಯ ನೀರ್ದ ಅಡಿಟ್ಟು ಒಂದು ಉಪ್ಪುಂಡು ಇತ್ತೆ ಏನ ನೀಡು ದೀತಿನ ಮರುವೈನ ಒಂಜಿ ಪಾತ್ರೆಡ್ ಪಾಡೊಂದುಲ್ಲೆ ಅವೆಡ್ದು ಬೊಕ್ಕ ಒಂತೆ ನೀರು ಮೈತದು ಮುಚ್ಚಳ ಮುಚ್ಚಿದು ಬೇಯರ ದೀವೋಡು ಒಂಜಿ 3-4 ನಿಮಿಷ ಆನಾಗ ಮರುವೈ ಬೆಂದದು ಉಪ್ಪುಂಡು ಒಂಚೂರು ಚೌಲಿ ಆಯ್ ಬೊಕ್ಕ ಅವೆತ ಒಂಜಿ ಸೈಡ್ ಓಡುನು ದೆತ್ತದು ಮಾಸ ಇತ್ತಿನ ಓಡುದ ಸೈಡ್ನ ಒಂಜಿ ಬೌಲ್ಗ್ ಪಾಡ್ಲೆ ನಮ್ಮ ಬೇಯ್ನಾಗ ಪಾಡ್ನಂಚಿನ ನೀರನ್ನು ಐಕ್ ನಮ್ಮ ಸೇರ್ಪಾವಡು ದಯಪಂಡ ಐಟ್ ಮಸ್ತ್ ರುಚಿ ಉಪ್ಪುಂಡು ನೀರು ಸೇರ್ಪಾನಾಗ ಹಡಿಟ್ಟು ಪೊಯ್ಯೆ ಹೆಚ್ಚಾದ ಉಪ್ಪುಂಡು ಕೆಲವು ಮರುವೈಡು ಪೊಯ್ಯೆ ಉಪ್ಪುಂಡು ಕೆಲವು ಮರುವೈ ಕ್ಲೀನ್ ಆದ ಬರ್ಪುಂಡು ಅಂಚಾದ ನೀರನ್ನು ಅರ್ತದ ಪೊಯ್ಯೆ ಬೂರಂದಿ ಲೆಕ್ಕ ಪಾಡ್ಲೆ ಉರ್ಪೆಲ್ ಅರಿನ ಒಂಜಿ 5-6 ಗಂಟೆ ನೆನೆತದ್ದೀವೋಡು ಐಡ್ ಬೊಕ್ಕ ಅವೇನು ನೀರು ಒಂಚೂರು ನೀರು ಕೂಟುದು ಅಂಚನೆ ಒಂಚೂರು ಉಪ್ಪು ಸೇರ್ಪಾದ ನೆನ ಕಡೆದ ದೀವೋಡು ಮುಲ್ಪ ಯಾನ್ ಒಂಚೂರು ತಾರಾಯಿ ಸೇರ್ಪದೆ ದಯಪಂಡ ಒಂಚೂರು ಜಾಸ್ತಿ ರುಚಿ ಕೊರ್ಪುಂಡು ಇತ್ತೆ ಕಡೆದಿತ್ತಿನ ಒಂದೇನು ಒಂಚೂರು ಪೊರ್ತು ನಮ್ಮ ತವಟ್ಟು ಬೆಚ್ಚ ಮಲ್ಪೋಡು ದಯಪಂಡ ಅವು ಎಂಕ್ಲೆಗ್ ಪುಂಡಿ ಮಲ್ಪುನ ಹದಕ್ಕೆ ಬರೋಡು ಪೊರ ಹದ ಬತ್ತಿ ಬೊಕ್ಕ ಒಂದೇನು ನಮ್ಮ ಎಲ್ಲೆಲ್ಲೇ ಪುಂಡಿ ಮಲ್ತದು ದೀವೋಡು ಪುಂಡಿನ ಬೋಡಾಂಡ ಮಲ್ಲ ಸೈಜ್ಲ ಮಲ್ಪೊಲಿ ಮಲ್ತದ ಐಡ್ ಬೊಕ್ಕ ಅವೇನು ಕಟ್ ಮಲ್ತದ ಪಾಡೋಲಿ ಮುಲ್ಪ ಯಾನ್ ಎಲ್ಲೆಲ್ಲೇ ಸೈಜ್ ಪುಂಡಿ ಮಲ್ತದೆ ದಯಪಂಡ ಅವು ಬೇಗ ಬೇಯುಂಡು ಇತ್ತೆ ಒಂದೇನು ಪುಂಡಿ ಮಲ್ತದ ತೊಂದೋಡು ಬೇಯರೆ ದೀಲೆ ತಜಿ 10-15 ನಿಮಿಷ ಒಂದೇನು ಬೇಯ್ಪಾಂಡ ಯಾವು ಇತ್ತೆ ನಮ್ಮ ಉಂಡೆಕ್ ಒಂಜಿ ಮಸಾಲಾನ ರೆಡಿ ಮಲ್ಪುಗ ಮುಲ್ಪ ಯಾನ್ ರಡ್ಡು ಬಗೆತ ಮುಂಚಿನ ಫ್ರೈ ಮಲ್ತೊಂದುಲ್ಲೆ ಉಂಡೆಕ್ 1 ಟೇಬಲ್ ಸ್ಪೂನ್ ದತ್ತು ಕೊತ್ತಂಬರಿ ಬೀಜ ಅಂಚನೆ ಕಾಲ್ ಟೀ ಸ್ಪೂನ್ ದತ್ತು ಮೆತ್ತೆ ಉಂಡೆಕ್ 1 ಟೀ ಸ್ಪೂನ್ ದತ್ತು ಎಣ್ಣೆ ಸೇರ್ಪಾದ ಉಂದನ್ನು ಫ್ರೈ ಮಲ್ಪೋಡು ಮುಂದಿನ ನಮ್ಮ ಇತ್ತೆ ಇಂಚ ಫ್ರೈ ಮಲ್ತದ ದೀತಿನ ಮುಂಚಿನ ನಮ್ಮ ತಾರೈ ದೊಟ್ಟು ಒಂಚೂರು ನೀರು ಪಾಡ್ದು ಗ್ರೈಂಡ್ ಮಲ್ಪೊಡು ಮಸಾಲ ಒಂತೆ ಸಣ್ಣ ಆಯ್ ಬೊಕ್ಕ ಐಕ್ ಪುಳಿ ಪಾಡ್ದು ಅಂಚನೆ ಜೀರಿಗೆ ಬೆಳ್ಳುಳ್ಳಿ ಒಕ್ಕ ಮಂಜಲ್ದ ಪುಡಿ ಪಾಡ್ದು ಗ್ರೈಂಡ್ ಮಲ್ಪುಲೆ ಇತ್ತೆ ಬೇಯ್ಪಾದಿನ ಮರುವಾಯಿಗ್ ನಮ್ಮ ಗ್ರೈಂಡ್ ಮಲ್ತದ ದೀತಿನ ಮಸಾಲಾನ ಪಾಡ್ದು ಮಿಕ್ಸ್ ಮಲ್ಪುಲೆ ಒಂಚೂರು ನೀರು ಕೂಟುದು ಹದ ಮಲ್ಪುಲೆ ಅಂಚನೆ ರುಚಿಗೆ ಉಪ್ಪುಲ ಪಾಡ್ಲೆ
ಒರ ಕಂಪ್ಲೀಟ್ ಮಿಕ್ಸ್ ಮಲ್ತದ ಅವೇನು ಮುಚ್ಚಳ ಮುಚ್ಚಿದ ಬಾಯ್ಲ್ ಅವರದಿ ಓಡು ಮಸಾಲ ಕೊದ್ದೊಂದುಂಡು ಐಕ್ ಬೇಯ್ಪಾಡ್ದಿನ ಪುಂಡಿನ ಪಾಡ್ದು ಮಿಕ್ಸ್ ಮಲ್ಪುಲೆ ಈ ಮರುವೈ ಪುಂಡಿ ಬಾರಿ ರುಚಿ ಆಪುಂಡು ಉಂದೆ ನಿಕಲ್ ಬ್ರೇಕ್ಫಾಸ್ಟ್ ಗ್ಲ ತಿನ್ನೋಲಿ ಅಂಚನೆ ಒನಸಗ್ಲ ತಿನ್ನೋಲಿ ಮುಚ್ಚಳನ್ನು ಮುಚ್ಚಿದು ಹೊರ ಒಂತೆ ಕೊದ್ದೋಡು ಇತ್ತೆ ಮರುವೈ ಪುಂಡಿ ರೆಡಿ ಆತಂಡು ನೆಕ್ ಒಂಜಿ ಒಗ್ಗರಣೆ ಪಾಡ್ಗ ಒಂದು ಕುಡಲ ರುಚಿ ಆಪುಂಡು ಒಂಚೂರು ಎಣ್ಣೆನು ಪ್ಯಾನ್ಗ್ ಪಾಡ್ಲೆ ಅಂಚನೆ ಅವೇಕ್ ದಾಸಮಿ ಪಾಡ್ದು ಅವು ಪುಡನಾಗ ಐಕ್ ಬೆಳ್ಳುಳ್ಳಿ ಬೊಕ್ಕ ಬೇಸೊಪ್ಪು ಪಾಡ್ದು ಫ್ರೈ ಮಲ್ಪುಲೆ ಇತ್ತೆ ರೆಡಿ ಆದಿತ್ತಿನ ಮರುವೈ ಪುಂಡಿಗೆ ಪಾಡ್ದು ಮುಚ್ಚಳನು ಮುಚ್ಚಿಲೆ ಇತ್ತೆ ರುಚಿ ಆಯ್ನ ಕುಡ್ಲದ ಮರುವೈ ಪುಂಡಿ ರೆಡಿ ನಿಖಿಲ್ನ ಟ್ರೈ ಮಲ್ಪುಲೆ ನಿಕ್ಲೆಗ್ಲ ಒಂದು ಖಂಡಿತ ಇಷ್ಟ ಆಪುಂಡು ಅಂಡ ಐಡ್ದುಂಬು ನಿಖಿಲೆನ ಚಾನಲ್ಗೆ ಲೈಕ್ ಶೇರ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುನ ಖಂಡಿತ ಮರಪೊಚ್ಚಿ.